ಅಂಚಿನ ಅಪ್ಪೆ ಕಾಳಿಕಾಂಬೆನ ನಿರ್ಪುನು ಕೂಡಲ ದುಂಬುದಿ ಒಂದು ಜಲ ತೂದು ನೆಲಾಯಿನ ಕೆಮ್ಮಲತ ಬೆರ್ಮೆರು ಎಡ್ಮೂರ ಬೈದೆಲ್ಲನ ಆದೇಕಿನ ದುಂಬುದಿದು ಇಡೀ ರಾಜ್ಯಗೆ ಎದೆ ಕೊರ್ದು ಇಡೀ ರಾಜ್ಯನೇ ಪಸಗಾತೊಂದು ವತ್ತಿನ ಬೆಜತ ಕಟ್ಟ ಬೀರೊಟ್ಟು ಸಾನುಡು ಮಾದೇವಿ ಬಿಲ್ಚಂಡಿ ಬಂಟನ ನಿರ್ಪುನು ದುಂಬುದಿದು ಪ್ರಭಕರಾಚಾರ್ಯನ ಹಿರಿತನದ ಕುಲಕೋಟಿ ಕುಟುಂಬಡು ನಂಬಿಂಚಿತ್ತಿನ ಧರ್ಮ ಸಜ್ಜಲು ಧರ್ಮ ದೇವತೆ ಜೋಡು ಪಂಜುಲಿಗ ರಾಜ್ಯ ಕೂಡಿಗಳ ಸಂಸಾರದ ತನುಮಜ್ಜುಡು ಪತ್ತೆಸಲು ಭೂಪಸದ ತರೆತಗ್ಗಾದು ಬೆರಿಬಗ್ಗಾದು ಮಲ್ಪನ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುಲಿ ಕಾಲೋಡು ಈಶ್ವರ ದೇವರು ಪಾರ್ವತಿ ಅಪ್ಪನ ಆಸೆಗೆ ಬೋಡಾದು ಕಾಡು ಕಟ್ಟಿಯರ್ಗೆ ಬೋಂಟೆ ದೇರಿಯರ್ಗೆ ಮಲ್ಲ ಮಲ್ಲ ಪಂಜಿಲು ಪಾರು ಪರುಮಲೆ ಬಸಿಯಗೆ ಎಲ್ಲೆಲ್ಲೇ ಪಂಜಿಲು ಗುರುಪುದೇಲು ಬಸಿಯಗೆ ಒಂಜಿ ಪಂಜದ ಕಿನ್ನಿದ ಪೊರ್ಲುನು ತುಯ್ಯರ್ಗೆ ಚೆನ್ನ ಪಾರ್ವತಿನ ಮಟ್ಟೆಲುಗು ಪಾಡಿಯರ್ಗೆ ಪಿಂಗಾಣಿಡು ಪೇರು ಮರೈಡು ಮಟ್ಟಿ ತಟ್ಪೆಡು ಕಲಬಾರ್ದಿದು ಪಂಜಿನು ಸಾಂಕುಚಿತ್ತಿನ ಪೊಟ್ಟು ಪಂಜಿಗೆ ಬಾಲ್ಯ ಪೋಪುಣಿಗೆ ಯೌವನ ಬರ್ಪುಣಿಗೆ ಅರಮನೆತ ಎದುರಾಡಿ ಬಿಸಿದೇರು ಅಲ್ಮೆದ ಬಿದೆ ಈಶ್ವರ ದಾಂತಿನ ಪೊರ್ತುನು ಕಾತ್ರನಿಗೆ ಆ ಪೊರ್ತುದ ಗಳಿಗೆಡೆ ಅಲ್ಮೆನ ಬಿದೆನು ಹಾಲು ಹಲ್ಲಾಕೆ ಮಲ್ಪುಚಿತ್ತಿನ ಪೊಟ್ಟು ಈಶ್ವರ ಅರಮನೆಗೆ ಕಾಂಡೆಗೆ ಬರ್ಪುಂಡು ದೂರು ಕಲ್ತೆಗೆ ಬರ್ಪುಡು ದೂರು ಅಯ್ಯಾಯಾನ ಸಾಂಕಿನ ಪಂಜಿದ ಕುರ್ಲೆನಾಂದು ಈಶ್ವರ ದೇವರು ರೋಷಗು ಮುರ್ನಂಚಿತ್ತಿನ ಪೊರ್ತುದ ಗಳಿಗೆಡು ಈಶ್ವರ ದೇವರು ತಾವು ಗುತ್ತುದು ಮರಣಗು ಪಂಜಿನು ಜೈತರನ್ನ ಅಂಡಲ ಆ ಪೊರ್ತುದ ಗಳಿಗೆಡೆ ಕೈಯಾರೆ ಸಾಂಕಿನ ಪಂಜಿನು ಕೈಯಾರ ಕೆರಡೆ ಪರಮಾತ್ಮ ಜೀವಕಲೆ ಕೊರ್ಲೇಂತಿನ ವಾಗ್ದಾನ ಕೊರೊಂಡಿರು ಆ ಪೊರ್ತುದ ಗಳಿಗೆಡು ಮಿತ್ತ ಮೇಲ್ಮಂಡಲುಡು ಮೂವೇರು ಮೂರ್ತಿನ ಮನಮೆಚ್ಚಾದು ಆ ಪೊರ್ತುದ ಗಳಿಗೆಡೆ ಮೂವೇರು ಮೂರ್ತಿನ ಮನಮೆಚ್ಚೊಂದು ಐಸದ ಪಟ್ಟ ಜಪತ ಮಾಲಿನಿ ಧಾರಣೆ ಮಲ್ಪೊಂದು ಮಿತ್ತ ಮೇಲ್ಮಂಡಲ ಪಿರಪಕ್ಕ ಬುಡ್ದು ತೀರ್ಥ ಭೂಮಂಡಲಗೆ ಮಾಯ ದೃಷ್ಟಿ ದಿಕ್ಕಿಂಚಿತ್ತಿನ ಪೊರ್ತು ಚುವನಗ ತೋಜುಡು ಕುಕ್ಕೆದ ಗಟ್ಟ ಜತ್ತ ಕುಮಾರಧಾರೆಗೆ ತರೆ ಕೊರಿಯ ತಾನು ಕುಕ್ಕೆದ ಪಂಜುರ್ಲಿ ಪನ್ಪೋಂಡ ದಾನವಲ್ಲುಂಡು ಧರ್ಮವಲ್ಲುಂಡು ಮಾಯನಿ ಶೋಧನೆಗೂ ತೂಪಿಂಚಿತ್ತಿನ ಪೊಟ್ಟು ತುವನಗ ತೋಜುಂಡು ನೆಲ್ಲಾಡಿ ಅಮ್ಮುಬಲ್ಲಾಲ್ತಿನ ದಾನ ಧರ್ಮಗೆ ಮನನಿಚ್ಚಿಯ ದೇವರ ನಿರ್ಮಂತ ಮಲ್ಪಾದು ಆದಿ ಕುಡುಮನು ಅಲ್ತದು ಧರ್ಮತ್ತಿನ ನಡ ಧರ್ಮಸ್ಥಳ ಪನ್ಪೋಂಡ ಧರ್ಮ ನಡಪಲೆ ದಾನ ಸಾಂಗಲೆ ಪೆರ್ಕಡೆ ಎನ್ಪಿನ ವಾಕ್ಯ ಕೊರಂಡ ದಾನಗು ಕರ್ಮಿಯಂಡ ಬಡಕಾಯ್ದ ಬಾಕಿ ದತ್ತುಂಸುಲು ಎನ್ಪಿನ ವಾಕ್ಯ ಕೊಟ್ಟು ಹಿರಿಯೇರ್ದು ಕುಲುದು ಅಣ್ಣಪ್ಪ ಕುಮಾರೆ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಬಂಜುಲಿ ಪನ್ಪೋಂಡ ನಂದಳಿಕೆ ನಾಲು ಸ್ಥಾನದ ಅಧಿಕಾರನು ತಗೊಂಡ ಕಾಪು ಕಲನಂದ ಬುಡ್ಡು ಪಲ್ದಿ ಪದ್ಮಗೆ ತಂಗಡಿ ಜಾಕಮಿಗೂ ಸಾವಿರ ವರ್ಣದ ಬೊಲ್ಲಿ ಬಂಗಾರಗೂ ತರೆಮಂಡಿನ ಪತ್ತದು ನನ ಕಲ್ಲೆದ ಬಂದಿರ್ಲಿ ಪನ್ಪೊಂದು ಬತ್ತ ಜಾಗೃತ ಜಾಗ ತಾವುಡ್ದು ತಾವು ಅದೇಕಿ ಬನ್ನಗ ವಾರಾಣಿ ಕಾಲೋಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ವಿಶತ ಭೂಮಿ ಪಂಚವರ್ಣದ ಈ ಮಣ್ಣಿಡು ಪ್ರಭಕರಾಚಾರ್ಯನ ಪೂರ್ವದ ಗುರು ಹಿರಿಯರ್ನ ಸತ್ಯ ಧರ್ಮವನ್ನು ತೂದು ಧರ್ಮ ಚಾವಡಿಗೂ ಮೂವೇರು ಮೂರ್ತಿಲೆಗೆ ಸರಿಯಾಯಿನ ಸತ್ಯಲು ಬಲತ ಕಾರ್ದಿದ್ದು ವಾರಾಣಿ ಕಾಲೋಡು ಹೋಗುದರ ವರ್ಷ ಭದ್ರಾಟ್ ತಿಂಗಳು ಆವೆರ್ತಕ್ಕತ್ತಿನ ಪಂಚ ಪರ್ವ ಸದ್ವಿನಿಯೋಗದ ಸೇವೆನು ಅರ್ಥಿದ ಸಂಸಾರ ಪ್ರೀತಿದ ದೈವಲೆಗೆ ಸಂದಾಯ್ತ ಮತ್ತೊಂದು ಬತ್ತೆರಡಲ ಇನಿತಾತಿ ದಿನಕ್ಕೂ ಪೆತ್ತೆಪ್ಪೆನ ಪುಣ್ಯಗರ್ಭಡು ಜನನುಗು ಬತ್ತಿನ ಶಿಶುಬಾಲ ಹರೀಶಾಚಾರಿ ಅನುಕಾಲಡು ಸಂತಾನದ ಕೊಡಿ ಮರ್ದುಗೊಂಜಿ ಕೆತ್ತ ಮಂಪಿನಡೆ ಮುಟ್ಟ ಅಪೇಕ್ಷೆನೆ ಗುರಿಯರು ಯೋಗ ಎಂಕತ್ತಂಡ ಭಾಗ್ಯನ್ನ ಪೂರ್ವಿಕೆಯನ್ನ ಮಿಂಚಿತ್ತಿನ ಸತ್ಯಲೆಗುತ್ತಂಡ ತಾವುನು ಬಿಡ್ಪಾದು ರಾಜಸ್ಥಾನಗುಲೆತ್ತದು ಕೊಟ್ಟ ಗಿಂಡೆದ ಪೇರು ಬಂಡಿದ ಬಲಿನೇ ಮಂದು ಅನುಕಾಲಡು ಪುಣ್ಯಂಚಿತ್ತಿನ ವಾಕ್ಯ ಒರುವಾರಡು ಪೊರ್ತುದ ಗಳಿಗೆಡು ಪವಿತ್ರವಾಯಿನ ಧರ್ಮ ಚಾವಟಿ ಊರ ಪ್ರಮಾಣಿನು ಸಾನ್ನಿಧ್ಯಗಲಪಡಾದು ಕೊರ್ಪವಂಡಿರು ಮೂದಿತಕ್ಕಣೆ ಎಣ್ಣೆ ಕೊರಿಯಣ್ಣೆ ಜಲಕ ಮೀನಿರುಡು ಶುದ್ಧ ಮಲ್ಪಾದು ಮಾಯದ ತುತ್ತಾಯ್ತನು ತುತ್ತುದು ಶಾಂತಿ ಪಂಪಿನ ಆಯುಧ ಕೊರ್ದು ಪತ್ತು ಕೂರ್ದು ಪ್ರಾರ್ಥನೆ ಮಲ್ಪನಗ ಪಂಜುಲಿ ಯೋಗಧಾರಣೆಗೆ ಬರ್ತದು ಸಾವಿರ ವರ್ಣದ ಬೊಲ್ಲಿ ಬಂಗಾರು ದಾಂತ್ಯ ಕೊಂಡಲ ಗಿಂಡದ ನೀರು ಕುಂಡಿದ ಪುರ್ಪ ಸರ್ವಲಂಕಾರಗೆ ಸಂಬಂಧವಾಯಿನ ಮುಖಮೂರ್ತಿಲೇನು ಸಂಸಾರದ ಹಸ್ತ ಕೈಟ್ಟು ದೆತ್ತು ಕೊರ್ದು ತರೆಪುದೆ ಬೆರಿಪುದೆ ಕೈಪುದೆ ಪತ್ತೊಂದು ರಾಜ್ಯನು ಸೇಜ ಮಲ್ಪಾದು ಕುಟುಂಬನು ದಿಬ್ಬಣ ಮಲ್ಪಾದು ಮಾಯಮದ್ಮಯ ಒಂದು ಪಾಡಿಗಜ ಕಂಬ ಏರಿ ಕೊಂತಾಲ ದುಂಪುಗು ಬತ್ತದು ಆಯನವರ ಬಂಡಾರುನು ಕೆಲ್ಪವಂಡಿ ಆ ಪೊರ್ತುದ ಹೊಳಿಗೆಡು ಕೊರಂಡೆ ವಾಕ್ಷ ಯುಗಟ್ಟು ನಿಗಲು ಪತ್ತು ಕೂಡ್ದು ಲೆತ್ತರಂದಾಂಡ ಬಗೆ ಯೋಗಧಾರಣೆಗೆ ಬರ್ಪೆನ್ಪಿನ ವಾಕ್ಯನು ಕೊರಂಡಿ ಈ ಪೊರ್ತುದ ಗಳಿಗೆಡು ಕರಿಯಾನೆ ಬುಲ್ಯಾನೆ ಬನ್ಪಿನ ಸತ್ತು ಗುತ್ತುದ ಮಾಯಲು ತಂಗಡಿ ಧರ್ಮ ದೇವತೆನು ಜೊತೆಗೂಡ ಒಂದು ಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಸಿಂಗಾರಡು ಅಹಂಕಾರದ ಬಲಿ ಗಗ್ಗಾರ್ದ ನೆಮ್ಮದು ಬತ್ತೊಂಡರು ಈ ಪೊರ್ತುದ ಗಳಿಗೆಡು ಅಗ್ನಿಡು ಬುಡ್ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನಿ ಧಾರಣೆ ಮಲ್ಪೊಂದು ಜೋಗೋ ಬರ್ಪಿನ ಪೊರ್ತು ಪಂಜುರ್ಲಿ ಬತ್ತಿಗಾಲದ ಗೊಂತುಡು ಈ ಪಂಚವರ್ಣದ ಮಣ್ಣುಡು ಮಾಯ ಕೊರ್ನಂಚಿತ್ತಿನ ಭಾಷಂಡು ವಾ ಪೊರ್ತುದ ಗಳಿಗೆಡು ರಾಜ್ಯಡು ನಲ್ವೇರ್ ದೇವೆನ್ನ ಪಾದ ಬರ್ತದು ಸ್ವಾಮಿ ಪಂಪಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ ಪ್ರಾರ್ಥನೆಗೆ ಮಾಯ ದೆಂಗುಟಿ ಮಾನವೆಚ್ಚುಡು ಬರ್ತೆ ಪತ್ತುಗೂಡ್ದ ಪಂಜುರ್ಲಿ ಪತ್ತೆಸಲು ರೂಪಸುದ ಎಲ್ಪ ಕಾಲದ ಮಾಯಂದ